guys, good morning, namaskara matirigla, welcome back to Disha's vlog. Barsa barondundu. Mummy already poteru belege barsa barondundu te jacket ijji. So oncha yani tapidadink late la agitte. Mummy tanane bega popa inunchu late 9 o'clock pod reach avadu. Kode ratre kode bayad start aatan barsa. Pakai jaket parti darga. Dapat. Dapat kunci jaket pardu. Idarga. Enna jaket kuttarudu. So ಅಂಚದು ನೆನಪಿತ್ತಿನ ಜಾಕೆಟ್ ನಾವೇನೆ ಕಾಡ್ಲು ಅಂಚ ಇದರ ಮಮ್ಮಿಡಲ್ಲ ಜಾಕೆಟ್ ಇತ್ತು ನಾವೇನೆ ನೆನಪಿತ್ತಾರು ಗುಡ್ದು ಬೈದೆ ಬಸ್ಸಿಗೆ ಹೋಗಿ ಪಾಪ ಬರ್ಸ ಪೂಪಿನ ಮಂಡ ಮಂಡೆ ಚಾಪಿಂಗ್ ಇದಸ್ಸಿನ ಮುಗಲ್ ಎಲ್ಲ ಪಾರ್ದು ಮಾರ್ಕೆಟ್ Neta maybe neta jacket alpundan only pant only top un ಜಿಪ್ಪು ಪರ ಸರಿ ಇಜ್ಜಿ ಮಲ್ಲೆಜ್ಜಿ ನೀರು ಬೂಡ್ಜಿ ನಾಡಕ್ಕೆ ಜಾಕೆಟ್ ಪಡೆದು ಪಿದಾಡ್ದ ಓಕೆ ಗಾಯ್ಸ್ ಯಾನ್ ಪಿದಾಡ್ದ ನಾನು ಆಫೀಸ್ ಪೋತಿ ಕೊಯ್ರಾ Deesha. Le. Morning full baaramu. Dimku mere botturodu sokuda. Lay down guys, lay down. Oh, enta? Yes. Ganapati. Pidu. Hi. Good morning, babes. Kick. Subay darata. Subay dara. Guys, hurry ullan. Hurry. Hi. Girgerlo. Andu odegla pootijja. Nana barsa odegu. Bhai edlale to baravji jacket ijji. Okay. Guys, mulpa batina bele inkla clear and so lifted boy banda yakka onji budbujer lifted bar. So nartonu. ಯಾನೇ ಅದು ಇತ್ಲೆ ಸ್ಟೆಪ್ ನಡಪೆ ಮುಕ್ಲ ತಿನ್ನಕ್ಲೆ ನಡಕರೆ altule boda warche barku. Puli undu tule guys. Toge. Come guys, see there. Guys. Title barku. Puli. Dare puli undateka. Dare puli. Puli. Kanderla. Bundu parnudallu. Kanderla buji. Inakule enner kalengi indu. Meeting adu barku. Inka onu
ಹೆಂಗೋಳು ಉಂಡು ಸುಮಾರು ಬೆಲೆ ಅನ್ನಕ್ಲೋರಿಗೆ ಪಟಂಗ ಹಾಕೊಂಡು ಬಂದಿಲ್ಲ ನೆನಕಲಾದ ತಿಂಡಿ ತಿಂಡಿ ಬ್ರೆಡ್ ಅವನಿಗೆ ನೀರು ಹುಡ್ದಿಲ್ಲ ಒಂದೊಂದಿಲ್ಲ ದೂಲೆಗೆ ಎಕ್ಕಲ್ಲೇನೋರ ಸರಿ ಓಕೆ ಗೈಸ್ ನಾನು ಯಾನು ಎನ್ನ ಡಿಪಾರ್ಟ್ಮೆಂಟ್ಗೆ ಹೋಪೆ ಮಕ್ಕಳ ಡಿಪಾರ್ಟ್ಮೆಂಟ್ಗೆ ಹೋಪೆ ಫಾರ್ಮಸಿಗೆ ಸೊ ನನ್ನ ಬೊಕ್ಕ ಮೀನು ನಂಚಿ ಫಾರ್ಮಸ್ ಅಂಚಿ ಪೋಡ ಕೂಡ ಎಂತ ಫಾರ್ಮಸ್ ಸ್ಟಾಪ್ಲಕ್ಕೆ ಪೂರ ತುಷ್ಪವೆ ಓಕೆನಾ ಬಾಯ್ ಫಾರ್ಮಸಿಗೆ ಬತ್ತೆ ಅಂದೆ ಬಿಟ್ಟು ಲಲ್ಲು ನನ್ನಕ್ಕ ಅಶು ನಿಮ್ಮ ಮರಕ್ಕೆಲ್ದಿ ಎನ್ನ ಡಿಪಾರ್ಟ್ಮೆಂಟ್ ಬೊಕ್ಕ ಮಲ್ಪೇನು ಮನಸ್ಸ ಲಂಚ್ ಟೈಮ್ ಓಕೆ ಇತ್ತೆ ಹಿಂಗೆ ಮಲ್ಪಲಕ್ಕೆ ಜೋರ್ ಬಿಸಿ ಬಿಸಿ ಇವೇನ ಅನ್ಪಗ ಮೇರೆ ಮನಿ ಪೂಜೆ ತಿಳಿಪುನೆ ಗಾಯ್ಸ್ ಮುಂಡ್ರಿಸ ಬತ್ತಲ್ ಮುಂಡ್ರಿಸ ಪದ್ಯ ಬಲ್ಲೆ ಹಸಿರು ಗಾಜಿನ ಬಲೆಗಲೆ ಗೈಸ್ ಮುಲ್ಪತ್ತುಲೆ ಗೈಸ್ ಏರೆಗಾಡಲ್ಲ ಮೆಹಂದಿ ಗೈಸ್ ಮೆಹಂದಿ ಏರೆಗಾಲಲ್ಲಿ ಏರೆ ತರ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಎಂದೆ ಏರ್ ಮಾಡ್ತೀನಿ ಬಾಲತ್ತು ನೀ ಮೆಹಂದಿ ಏರೆಗಣ ದಿಯರ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಕಜಿಪ್ ಬೋಡಲ್ಲ ಅಲ್ಪುಂಡು ಪತಂಪೋ ಎಂಗುಲ್ ಕಜಿಪ್ ಕೊಂಡ್ರೆ ಬತ್ತೀನಿ ಅದ ಮುನಿ ಎಸ್ ಬಾಯ್ ಯುದ್ಧೋಗು ವಿದಡ್ನಿ ಬಟ್ಟಿ ಬಂಗಾರಮ್ಮ ಓಕೆ ಬಾಯ್ ಬಾಯ್ ಆಂಡ್ ಪೋಂಡು ಅವ ಹೇರ್ ಸ್ಟೈಲ್ ಚೂರು ಬೆಂಡಾತ ನಾತೆ ಮುನಿಸಾ ಯಾ ಪಾಡುವೆ ಜೋರ್ ಬಡ್ಸ ಬರೋದುಂಡು ಗೈಸ್ ತೋಜೊಂದುಂಡ ನನಲ್ಲ ಜೋರ್ ಬರೋಡು ಜಪ್ಪೊಲಿ ಸೋಪು ಮಳಂಕೆ ಮೇಲುಂಡ ಬಲ ಪೋಯ್ ಓಲ್ ದೆಪ್ಪರ ಸಂಜಯ್ ಶೆಟ್ಟಿ ಪೋಯ್ ಎಲ್ಲ ಪೋಯ್ ಅಲ್ಲೇ ಕೊಂಚ ಸಾರಿ ದೆಪ್ಪರುಂಡು ಒಟ್ಟಿಗೆ ಪೋಯ್ ಅಪ್ಪಣ ಮುಜ್ಜಾನ ರಿಕ್ಷೋಡ್ ಪೋಯ್ ಹೌದಾ ಓಕೆ ನಮ್ಮ ಪಿತರ್ಗೆ ಬಲ ಬೇಲುಂಡು ಓಕೆ ಗಾಯ್ಸ್ ನಮ್ಮ ಬರ್ಪ ಬೇಲುಂಡು ಬೇಲೆ ಕಾಸು ಕೊರಿಯಾನ ಓ ಗೂಗಲ್ ಪೇ ಮಾಡ್ತಂದಿಲ್ಲ ಅಕ್ಕ ಬಾಯ್ ಇದರಲ್ಲಿ ಇಂಚಲ್ಲಿ ಹಾಯ್ ಬಗ್ಲಿ ಹಾಯ್ ಮಂತ್ಲಿ ವ್ಲಾಗ್ ಅವು కొంచెం పర్చేసింగ్ ఉండికే సో ఇంకా ఆఫీస్ టైಮ್ అండ్ ಯಾವ್ದಿಜ್ಜಿ ಸೊ ಅಂಚ ಒಂಜಿ ಐ ಪಿ ಮಾರ್ಕೆಟಿಗೆ ಬರ್ತೀನಿ ಪರ್ಚೇಸಿಂಗ್ ಉಂಡಿಗೆ ಕೊಂಚೂರು ತೂಕ ಯಾವ್ದೇ ತೊಂದ್ರೆಯಾ ಒಕ್ಕಡ ತಿರ್ಗಿರ್ಲೆ ತೋರ್ಬೇಕು ಬಾಸಿ ಜನ ತೋಷ್ಪ ಇದನ್ನೆಲ್ಲ ತೂ ನಗಂದು ಅಪ್ಪಣ ಅಂದು ಅದ ತೂತಿನ ಉಂಡ ಇಲ್ಲಿ ಒಂಜಿ ಚೈನ್ ತು ಎರಡೆ ಮುಟ್ಟ ಪೋಯಲ್ ಗೈಸ್ ಪೊಕ್ಕಡಲ್ಲಿ ತೊಂಪೋಯಿ ತಿಳಿಪೋಲಿತ ಒಂದು ಕೊಲೋ ಒಂದು ಏಪನ ಒಂಜಿ ತೂದು ಬೈದಲ್ಗೆ ಒಂಜಿ ಚೈನ್ ಶೋಕ್ ಇತ್ತನಿಗೆ ಮೊನ್ನೆ ಲೈಕ್ ಆಗಿತ್ತನಿಗೆ
ಸೊ ಅವೆಂದೆ ತೊಂದರೆ ಇತ್ತೆ ಪೋಯ್ನಿ ಒಡ್ ದೀಪೇರು ಮಲ್ಲ ಮಾಮಣ್ಣನ ಅಂಗಡಿ ಮಕ್ಕಳಕ್ಕೆ ಏನೊಂದಿಲ್ಲ ಅದಿಲ್ವಾ ಪಾಪ ಬೊನ್ನ ಬೇಜಾರಾണ് ಓಕೆ ನಮ್ಮ ಗಾಡಿ ತಡೆ ಹೋದು ನನ್ನ ಬಿದ್ದಾಡ್ಗತಾ ಬಾಯ್ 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 ಬಾಯ್